ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಇನಿ ಒಂಜಿ ಬನಾನಾ ರೆಸಿಪಿ ಮಲ್ತೊಂದುಲ್ಲ. ಇಂದು ಮಲಬಾರ್ ಸ್ಟೈಲ್ ಫುಡ್ ರೆಸಿಪಿ. ಅವೇ ಬನಾನಾ ಸ್ವೀಟ್ ಫ್ರೈ ಅತ್ತಂಡ ಸ್ಟಫ್ಡ್ ಬನಾನಾ. ಸ್ಟಫ್ಡ್ ಬನಾನಾ ಮಲ್ಪೆರೆ ಬೊಡೈನ ಐಟಮ್ಸ್: ಎಡ್ಡೆ ಪರ್ಂದನ ನೇಂದ್ರನ ಪರ್ಂದ್, ಕಡ್ಲೆ ಪೊಡಿ, ಮೈದಾ, ಪಿರೈನ ತಾರೈ, ಸಕ್ಕರೆ, ನೀರು, ಆಯಿಲ್ ಅತ್ತಂಡ ಗೀ. ಫಸ್ಟ್ಗೆ ಒಂಜಿ ಬೌಲ್ಡ್ ಕಡ್ಲೆ ಪೊಡಿ, ಮೈದಾ, ಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನನ ಚೂರು ನೀರು ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಜಾಸ್ತಿ ನೀರಾಯರಬಲ್ಲಿ. ಚೂರು ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ತೊಂದು ಉಪ್ಪೊಡು. ಎಡ್ಡೆ ಒಂಜಿ ಪೇಸ್ಟ್ ಆವೊಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಇಡೆಮುಟ್ಟ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ತುಲೆ ಪೇಸ್ಟ್ ರೆಡಿ ಆಂಡ್ ನನ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದ ಪ್ಯಾನ್ ದೀಕ. ಪ್ಯಾನ್ ಬೆಚ್ಚಾನಗ ಆಯಿಲ್ ಅತ್ತಂಡ ಗೀ ಪಾಡ್ಗ. ಆಯಿಲ್ ಬೆಚ್ಚಾನಗ ಪಿರೈನ ತಾರೈ ಪಾಡ್ಗ. ನನ ಸಕ್ಕರೆ ಪಾಡ್ಗ ಮಿಕ್ಸ್ ಮಲ್ಪುಗ. ತಾರೈ ಎಡ್ಡೆ ಫ್ರೈ ಆವಡು. ತುಲೆ ಕಲರ್ ಚೇಂಜ್ ಆವೊಂದು ಬತ್ತಂಡೆ ತಾರೈದಲ ಸಕ್ಕರೆದಲ ಮಿಕ್ಸರ್ ರೆಡಿ ಆಂಡ್ ನನ ನೇಂದ್ರನ ಪರ್ದದ ಚೋಲಿಗೆಪ್ಪಡು. ಮಿಡ್ಲಿಡ್ ಮಾತ್ರ ಕಟ್ ಮಲ್ಪೊಡು. ನನ ಕಟ್ ಮಲ್ತನ ಪ್ಲೇಸ್ ಓಪನ್ ಮಲ್ತದು. ತಾರೈ ಸಕ್ಕರೆದ ಮಿಕ್ಸರ್ನ ದಿಂಚವಡು.
ಎಡ್ಡೆ ಟೈಟ್ ಆದ ದಿಂಜಾವಡು ದಿಂಜದು ಆಂಡ್ ನನ ನಮ್ಮ ಫಸ್ಟ್ ಮಲ್ತ್ ದಿನ ಪೇಸ್ಟ್ ನೆಕ್ ರಡ್ ಸೈಡ್ ಲ ಫಿಲ್ ಮಲ್ಪೊಡು ಇಂಚಿನೆ ನಾನ ರಡ್ ಪರ್ಂದ್ ಗೆತೊಂದು ಐನ್ಲ ತಾರೈ ದಿಂಜಾದ್ ಪೇಸ್ಟ್ ಫಿಲ್ ಮಲ್ಪೊಡು ನನ ಒಂಜಿ ಪ್ಯಾಂಡ್ ಆಯಿಲ್ ಅತ್ತಂಡ ಗೀ ಪಾಡ್ದು ಬೆಚ್ಚ ಮಲ್ಪೊಡು ಆಯಿಲ್ ಬೆಚ್ಚಾನಗ ನಮ್ಮ ಪೇಸ್ಟ್ ಪಾಡ್ದು ದಿನ ಪರ್ಂದ್ ಆಯಿಲ್ ಪಾಡುಡು ಒಂಜಿ 5 minutes ಫ್ರೈ ಆವಡು ನನ ಮಗದ್ ಪಾಡ್ಗ ತುಲೆ ಪರ್ಂದದ ಕಲರ್ ಚೇಂಜ್ ಆಂಡ್ ಒಂಜಿ 5 minutes ಸ್ವೀಟ್ ಸ್ಟಫ್ಡ್ ಬನಾನಾ ಅತ್ತಂಡ ಬನಾನಾ ಸ್ವೀಟ್ ಫ್ರೈ ರೆಡಿ ಆಪುಂಡು. ಫ್ರೆಂಡ್ಸ್, ಇಂದು ಒಂಜಿ ಮಲಬಾರ್ ಸ್ಟೈಲ್ ಫುಡ್ ರೆಸಿಪಿ. ನಿಕುಲ್ಲ ಇಲ್ಲಲು ಈ ರೆಸಿಪಿ ಟ್ರೈ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಮಲ್ಪುಲೆ. ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕಗ ಆಡೆಮುಟ್ಟ ಮತ್ತೆ ರೆಗ್ಯುಲಾ ಬಾಯ್.